Hello friends, ಇನಿ ನಮ್ಮ ಪೆಲಕಾಯ್ದ ಗಾರಿ ಅತ್ತಂಡ ಅವೆತ್ತ ಮುಲ್ಕ ಅಂದ್ ಪನ್ಪೆರ್ ಅವೆನ್ ಎಂಚ ಮನ್ಪುನ ತೂಕ. ಮೂಲು ಒಂಜಿ ಒಂಜರೆ ಕಪ್ಪುದಾತ್ ಪೆಲಕಾಯ್ದ ಪಚ್ಚಿರ್ನ್ ದೆತ್ತದೆ ಅವೆನ್ ಇತ್ತೆ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ. ಐತೊಟ್ಟಿಗೆ ಒಂಜಿ ಕಾಲು ಕಪ್ಪುದಾತ್ ತಾರಾಯಿಲ ಪಾಡೊಂದುಲ್ಲೆ. ಬೊಕ್ಕ ನಿಕ್ಲೆ ಪೆಲಕಾಯ್ದ ಪಚ್ಚಿರಿ ಏತ್ ಚೀಪೆಣ್ಣು ತೂದು ಬೆಲ್ಲ ಪಾಡ್ಲೆ, ಮಸ್ತ್ ಬೆಲ್ಲ ಪಾಡೊಚ್ಚಿ ಬೊಕ್ಕ ಮಸ್ತ್ ಚೀಪೆಂಡಲ ತಿನೆರೆ ಎಡ್ಡೆ ಆಪುಜಿ. ಐತೆ ಅವೆನ್ ಪೂರ ನೈಸ್ ಅದು ಕಡೆ ಉಂಡು ದಾಲ ನೀರು ಸೇರದು ಜಾನ್ ಪಚ್ಚಿರ್ದ ನೀರ್ಡೆ ಒಯ್ನ ಕಡೆನಿ. ಇತ್ತೆ ಕೊಂಚ 6 ಗಂಟೆ ನೆನಪದಿನ ಅತ್ತಂಡ ಬೊದುಲ್ಪದಿನ ರೇಷನ್ ಅರಿನ ಶೋಕ್ ಮಂತ್ ದೆಕ್ಕದು ಪಾಡೊಂದುಲ್ಲೆ. ಯಾನೊಂತೆ ಅರ್ಧ ಪಾಡ್ದು ಕಡೆಪೆ ಐತೊಟ್ಟಿಗೆ ಉಪ್ಪುಲ ಪಾಡೊಂದುಲ್ಲೆ. ಇತ್ತೆ ಒರ ಒಂಜಿ ರೌಂಡ್ ಕಡೆದಾಯ್ಬೇಕು ಕೂಡ ಒರಿನ ಅರಿನ ಪಾಡೊಂದುಲ್ಲೆ. ಐಕ್ ಐತೊಟ್ಟಿಗೆ ಒಂಜಿ ಎಲೆನ್ ಮಕ್ಕ ಎಡ್ಡೆ ಮುಂಚುಲ ಪಾಡೊಂದುಲ್ಲೆ. ಇತ್ತನಿಕ್ ನೀರು ಕೂಟಾರ ಬಲ್ಲಿ ಅವೇ ನೀರುಡೆ ಕಡೆಯೋಡು ನೀರ್ನ ಅವು ನೀರು ನೀರಾಯರಲ್ಲಿ ಗಟ್ಟಿ ಆದುಪ್ಪುಡು. ಏನಂಡಲ ಗೀತಾ ಕಿಚನ್ ಪೊಸತ್ತು ತೂಪುನಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ಲೆ, bell icon all set ಮಂತನ ನಮ್ಮ ಮಲ್ತಿನ ವೀಡಿಯೋ ನಿಕ್ಲೆ ಬರ್ಪುಂಡು. ಈ ರೀತಿ ಗಟ್ಟಿ ಕಡೆ ನಮ್ಮ ಚಮಚೋಟ್ಲ ಪಾಡೊಲಿಂದೇನು. ಬೊಕ್ಕಂದೇನು ಮಲ್ತು ಒಂಜಿ ರಡ್ಡು ದಿನ ದಿಂಡಲ ದಾಲಾಪುಜಿ. ಇತ್ತೆ ಬರ್ಸ ಆಯ್ನೆಟ್ಟಾತ್ರ ನಮ್ಮ ಪೆಲಕಾಯಿನ ಅಂಚೆನೆ ತಿನ್ಪುನಲ ಆರೋಗ್ಯ ದೃಷ್ಟಿ ಎಡ್ಡೆ ಅತ್ತು. ಇಂಚ ಮಲ್ತು ತಿಂದಿನ ತೊಂದರೆ ಜಿತ್ತೆ ಮೂಲು ಎಣ್ಣೆ ಶೋಕು ಬೆಚ್ಚ ಒಂದುಂಡು. ಎಣ್ಣೆ ಗ್ಯಾಸ್ ಒಂಚೂರು ಮೀಡಿಯಮ್ ದೀದು ಇತ್ತೆ ಒಂಜೊಂಜಿ ಚಮಚೂರು ಪಾಡೊಂದುಲ್ಲೆ ನಿಕುಲು ತೂವೊಂದುಲ್ಲಾರು. ಹೆಚ್ಚ ನೀರಾಣು ನಂಡವಲ್ಲ ಅಕಸ್ಮಾತ್ ಒಂಚೂರು ಅರಿತ ಪೊಡಿನ ಪಾಡ್ದೇನು ಗಟ್ಟಿ ಮನ್ಪುಲೆ. ನೀರು ನೀರೇ ಮಂತೈಕ್ ಬುಡ್ರೆ ಆಪುಜಿ. ಇತ್ತೆಂದು ಕಲ್ಲರ್ ಒಂಚೂರು ಚೇಂಜ್ ಆವಡು. ಗ್ಯಾಸ್ ಒಂಚೂರು ಮೀಡಿಯಮ್ ದಾಯಿ ಪನ್ಪುನ ಇಜಿಂಡ ಉಲಾಯ್ಡ್ ಒಂಚೂರು ಪಜ್ಜಿ ಪಜ್ಜಿತ್ತದು ಬಿದಾಡ ಆತೆ ಕಲ್ಲರ್ ಚೇಂಜ್ ಆವ. ಇಕ್ಕೋಸ್ಕರ ಗ್ಯಾಸ್ನ ಒಂಚೂರು ಮೀಡಿಯಮ್ ದಿದ್ದು ಉಲಾಯಿಲ ಶೋಕು ಫ್ರೈ ಆಪಲೆಕ್ಕ ಮಲ್ತೊನೊಡು. ಇದು ಬೈಯಡ್ ಚಾತ ಟೈಮ್ಗಂತೂ ಮಸ್ತ್ ಶೋಕು ಉಪ್ಪುಂಡು. ಇತ್ತೆ ಮಾತೆ ನಂಚೆನೆ ಮಲ್ತೊಂದುಲ್ಲ ನಿಕ್ಲು ವೀಡಿಯೋ ತೂವೊಂದುಲ್ಲಾರು. ಈ ವಿಡಿಯೋ ತೂಯಿನೇಕ್ ನಿಕ್ಲೆ ಮಸ್ತ್ ಧನ್ಯವಾದಲು. ಆಯ್ನಾತ್ ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮನ್ಪುಲೆ, ಇಷ್ಟ ಅಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ.